ಬಲಿತ ಬಗ್ಗೆ ಪದಿಂಚ ಪಂಡಾಯ್ತು ಎಂದಿತ್ತೆ ಕಟ್ಟೊಂದು ನಿತ್ಯ ಕಟ್ಟಿದೆಯಾ ಪಣ್ಣನ ಫಿಶಿಂಗ್ ಫಿಶಿಂಗ್ ಕಟ್ಟಿದ ಒಂದು ಬಲೆ ಇಂದಿತ್ತ ಫುಲ್ ನಿಕ್ಲು ರೀ ಫುಲ್ ಕಟ್ಟೊಂದು ಇಪ್ಪುನ ಫುಲ್ ಮೀನು ಚೂರು ಕಮ್ಮಿ ಉಂಡಿದೆ ಅದು ಒಂದು ಬೇತೆ ಎಲ್ಲಿ ಬೇತೆ ಮೀನು ಮತ್ತೆ ಉಪ್ಪುಂಡು ಬೇತೆ ಮೀನು ಸೊಂದೆ ಮೀನು ಬಂದ್ಪೇರು ಆಯ್ತಾ ಕೂಲಿ ಶಾರ್ಪ್ ಉಂಟು ಆ ಮೀನು ಈ ಬೇತೆ ಮೀನು ಬರ್ತದು ನೆಕ್ ಬಲೆಕ್ ತಾಗಿರ್ಬೇಕ ಆ ಮೀನು ತಿನ್ಪುಂಡು ಅವು ತಿಂದಾಗೆ ಅದು ಬರ್ತನೆ ಮೀನು ತಿನ್ನಾಗ ಈ ಬಲೆಯನ್ನ ಪರಿ ಬಂದ್ಪೇರು ಪರಿ ಪರಿ ಬಂದ್ಪೇರು ಈ ಬಲೆ ಪೂರ ಹೊಟ್ಟೆ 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 ಮಾಡ ಹಿಂಗೆ ನೆಕ್ಸ್ಟ್ ಬೇತೆ ಮೀನು ಬರ್ತನಾಗ ಆ ಮೀನು ಪೂರ ಆ ಬಲೆಟ್ ವಾಪಸ್ ಮಸ್ತ್ ಮೀನು ಹೋಗು ಈ ಬೂತಾಯಿ ಮೀನು ಮತ್ತೆ ಎಲ್ಲೆ ಮೀನು ಮತ್ತೆ ಬರ್ತಂಡ ಐಟ್ ಮತ್ತೆ ಒಂದು ಮತ್ತೆ ತುಲೆ ಒಂದು ಪರಿ ಇರುತ್ತೆ ಹೆಂಚಿರಿ ಅವು ಜಾಯಿಂಟ್ ಅವನು ನಮ್ಮ ಡ್ರೆಸ್ ಸ್ಟಿಚ್ ಮಲ್ಪ ಪರಿಯೋದಿಲ್ಲ ಆನ ಮೀನು ಇದನ್ನ ಬಂದ ಮೀನು ಪೂರ ಇಟ್ಟು ವಾಪಸ್ ಮಸ್ತ್ ಹೋಗು ಐಕಿತ್ತ ಕೊಡೋರದ ಮೀನು ಬಂದಾಗ ಎಂಗ್ಲು ರೆಡಿ ಮಾಡ್ತೀವಿ ಬಸ್ ಒಂದಿತ್ತೆ ಈ ಒಂಜಿತ ಬಲೆ ಉಂಟದೆ ಒಂದಿತ್ತ ನಿಕ್ಲ ಇಂಜ ತರ್ಪಾದನ ಒಂದು ಈ ಬಲೆನ್ ತರ್ಪವನು ಬಕ ಸಟ್ಟಿಂಗ್ ಮತ್ತು ಅವು ಮತ್ತು ತರ್ಪವನು ರೋಪು ಫ್ಲೋಟ್ ಬರೋ ತರ್ಪವನು ಎಂಗ್ಲಿ ಬಕ ಎಂಕಲ ಜನ ಉಪ್ಪೇರು ಅದು ಎಂಕಲ ಮಲ್ಪುವ ಬೇತೆ ಜನ ಕೊರ್ದು ಆಗಲ್ಲ ಸಟ್ಟಿಂಗ್ ಮಲ್ಪವನು ಒಬ್ಬರು ನಂಗೆ ಎಂಚೆಂಚ ಬೋರ್ಡು ಆ ಪ್ಲಾನಿಂಗ್ ಬೋರ್ಡು ಆ ಪ್ಲಾನಿಂಗ್ ಸಟ್ಟಿಂಗ್ ಮಲ್ಪವನು ನಂಗೆ ಎಂಚ ಮೀನು ಬರೋಡು ಆ ಟೈಪ್ ಬೋರ್ಡು ಅಂಚ ನಮ್ಮ ಮಲ್ಪವನು ಆ ಮಲ್ ಸಟ್ ಮಲ್ತ್ಕೊಂಡು ನಮ್ಮ ಟೈಮ್ ಓಡು ಮತ್ತು ಜಿಂಜದು ಫಿಶಿಂಗ್ ಮತ್ತೆ ಸೀಸನ್ ಟೈಮು ಫಿಶಿಂಗ್ ಸೀಸನ್ ಟೈಮ್ ಸಾಧಾರಣ ಆಗಸ್ಟ್ ಒಂಜಿ ಜನವರಿ ಉಂಟು ಅಲ್ಲಿ ಬೇಕಂತ ఒక ಮಧ್ಯಮ ಆಪ್ ಮೀನು ಬಕ ಈ ನೈಟ್ ಫಿಶಿಂಗ್ ನೈಟ್ ಲೈಟ್ ನೈಟ್ ಸ್ಟಾರ್ಟ್ ಆಪ್ ಇದು ನಾರ್ಮಲ್ ನಿಕ್ಲಿ ವಾ ಟೈಮ್ ಉಂಡು ಪೋಂದು ಫಿಶಿಂಗ್ ಇತ್ತೆ ಪೋಂದುಪ್ಪ ಇದು ವಾಡ ಮತ್ತೆ ಪಡ್ಡೆ ಉಂಡು ಎಂಕ್ಲು ಮಾತ್ರ ಒಂಜಿ ಪರಿ ಮತ್ತೆ ಮಸ್ತ್ ಇಂಚ ಅದು ರಿಪೇರಿಗೆ ಬಾರ್ದಿ ಇತರ ವಾಡ ಉಂಡು ಕಡ್ಲು ಉಂಡು ಪೋಂದು ಎಂಕ್ ವಾಡೆ ಮುಟ್ಟ ಬೋತ್ತ ಇನಿ ಪಾಡ್ನೆ ಆತೆ ಫಸ್ಟ್ ಜಾಸ್ತಿ ಮೀನು ಇತ್ತೆ ಈ ಸಲತ ಜಾಸ್ತಿ ಮೀನು ಬೂತಾಯಿ ಪ್ಲಸ್ ಬಂಗಡೆ ಗಡ್ಡಿ ಬಕ ಬೇತೆ ಮೀನು ಲೈಸರ್ ಬೈಜ್ ಅಲ್ಲ ರೇಟ್ ಕಡಿಮೆ ಮಸ್ತ್ ಕಡಿಮೆ ಬಂಗುಡೆಗೆ ಮತ್ತೆ ಮಸ್ತ್ ಕಡಿಮೆ 100 ರೂಪಾಯಿದ ಚಿಮ್ನೆಣ್ಣೆ ಬಾಡೋ ಬಂದಿಲ್ಲ 100 ರೂಪಾಯಿದ ಚಿಮ್ನೆಣ್ಣೆಗೆ 20 ರೂಪಾಯಿದ ಮೀನು ಸಿಕ್ಕು ಕೆಜಿಗೆ 20 ರೂಪಾಯಿ ಆಯ್ತು ವರ್ಕೌಟ್ ಅಲ್ಲ ಒಂದು ಜೇರಿಲ್ಲ ಅಲ್ಲಿಂದ ಅಲ್ಲಿಗೆ ಎಣ್ಣೆ ಕೇಂದ್ರ ಲಜ್ಜಿ ರಾಜ್ಯ ಲಜ್ಜಿ ಲೆಫ್ಟ್ ಸೈಡ್ ಎಣ್ಣೆ ಒಂದು ಜೇರು ಏನೋ ಪಾಲ್ಟ್ ಗೊತ್ತುಜಿ ಇದು ನಿಕ್ಲಿತ ಇಂಚ ಈತ ಇಂಚ ಬೇಲೆ ಮಲ್ತೊಂದಲ್ಲ ಅದು ನೆಕ್ಲೆಗೆ ಮತ್ತೆ ಇಂಚ ಒಂದು ಸಂಬಳ ಮೇಲೆ ಅಲ್ಲಜಿ ಹಿಂಗೆ ದಿನ ತಂಜಿ ಒಂದು ಬಾಪ್ತು ಬಂದುಂಡು ಒಂದು 200 ರೂಪಾಯಿ 300 ರೂಪಾಯಿ ಅವು ಹೆಂಗೆ ಡೈಲಿ ಪಟವ ಪಂಚ ಆಗ ಮಸ್ತ್ ಮಾತ ಮೀನು ಒಂಚೂರು ಜಾಸ್ತಿ ಪಟಂಬ ಆಗ ಟೋಟಲ್ ಎಂಕಲ ಅಕೌಂಟ್ ಆಪಿ ಲಾಸ್ಟ್ ಒಂಜಿ 3 ತಿಂಗಳು ಬಿಡ್ದ 4 ತಿಂಗಳು ಬಿಡ್ದ ಅವೇನು ಪೂರ ಒಂದು ಮಲ್ತವೆ ಖರ್ಚು ಪೂರ ಗೆತ್ತದು ಎತ್ತೆದ್ದು ಬರ್ಪುಂಡು ಅವು ಬಕ್ಕ ಇತ್ತ ದಿನಕ್ಕೆ ಬೋಯಿನ ಕೊಂಚಿ ಬೋನಸ್ ಮಾಡಿ ಬಿಡ್ಪುಣದೆ ಆ ಥರ ಪಟಂಬಪ್ಪ 200 300 ಇಂಚ ಪೂರ ದಿನ ಇಲ್ಲ ಒನಕ ಪೆಟ್ರೋಲ್ ಬಾಟ್ರಿಗೆ ಒಂಜಿ ಟೀಮ್ ಉಂಟು ಫುಲ್ ಇದು ಟೋಟಲ್ 8 ಜನ ಒಂಜಿ 35 ಜನ ಟೋಟಲ್ ಎಂಗೆಲ್ಲ ಮಿತ್ ರೈಟ್ ಎಣ್ಣೆಗೆ ಪಸದು ನೆಟ್ ಓಡಾಡಿ ಒಂಜಿ 13 ಜನ ಒಂಜಿ ಓಡೋಡು ಬಕೊಂಜಿ ಎಂಕೆಲ್ಲ ಮೀನು ಪಸದು ಬಲೆ ಮೀನು ಪಸಾರ್ಪು ನೀವು ವಾಡಪ್ಪು ಐಟ್ ಒಂಜಿ 2 ಜನ ಬರ್ತೀವಿ ಅವು ಒಂಜಿ ಮೂಜಿ ವಾಡಪ್ಪು ವಾಟರ್ ಬಾಂಡ್ ಅಲ್ಪ ಕಡಲ್ ಡೇತ್ ದಿನ ಪೂರ ಸ್ಟೇ ಎಂಕಲ್ ಡೈಲಿ ಬರ್ತದೆ ಇನ್ನು ಕಾಣೆ ಒಂಜಿ 4 o'clock 5 o'clock ಪವರ್ ಬಂದಾಡ ಬೈಯಾಗ ರಿಟರ್ನ್ ಬರ್ಪ ಆಜು ಗಂಟೆ ಮೀನು ಆಯ್ನಕ್ಕ ಕೆಲಸ ಬೇಗ ಬರಲಿಲ್ಲ ಟಾರ್ಗೆಟ್ ಮೀನು ಎಲ್ಲ ಫುಲ್ಲು ಮೀನು ಆಡ ಒಂಜಿ ವರ್ಮ 10 ಗಂಟೆಗೆಲ್ಲ ಬರ್ಪುಡು ಇನ್ನ ರಾತ್ರಿ ಮುಟ್ಟ ಕಾತ್ರೆಲ್ಲ ಉಂಟು ಕಾತು ಅಲ್ಪ ಅಲ್ಪ ನಾಡ್ದು ಎಣ್ಣೆ ಕಚ್ಚಿ ಬಂದೆಲ್ಲ ಉಂಟು ಅವು ಲಾಟ್ರಿ ದಕ್ಕನೆ ಬಂಡ್ರೆ ಸಿಕ್ಕಿದವರವರ ನಸೀಬ್ ಬಾರಿ ರಿಸ್ಕಿದ ಬಂಗದ ಬೇಲೆ ನಂದೇನು ನಂಬುದು ಎಲ್ಲ ನಮ್ಮ ಪಿರೋದ ಪೀಳಿಗೆ ತುಂಬ ಅಣ್ಣ ಕಚ್ಚಿ ಈ ಕಡಲ ಬರ್ತಾ ಕಾಸ್ಬೇಕು ನನ್ನದ ನಮ್ಮ ಜೋಕ್ಲೇನು ನೆಕ್ಕಬಾರ್ದು ನೆಟ್ ಬೆನಿಫಿಟ್ ಮಲ್ತು ನಮ್ಮ ಸಾಂಗ್ ಪೇರಿ ನಾಸೆ ಬಿಡು ಅವನ ಗೌರ್ಮೆಂಟ್ ಜಾಬ್ ಆತ ಇನ್ನಿತರ ಜಾಬ್ ಒಂಜಿ ಪರ್ಮನೆಂಟ್ ಬೋಟ್ ನಿಕ್ಲು ಪಾಡೋದು ಆ ಬೋಟ್ಗೆ ನಿಕ್ಲು ಒಂಜಿ ಏತ್ ಖರ್ಚು ಬೋರ್ಲು ಬೋಟ್ಗೆ ಇತ್ತದ ಒಂಜಿ ಪರ್ಸನ್ಗೂ 2 ಕೋಟಿ ಟೋಟಲ್ ಸಾಧಾರಣ ಮಲ್ಲ ಬೋಟ್ ಒಂದು 50-70 ಫೀಟ್ ದ ಬೋಟ್ ಲೈಲ್ಯಾಂಡ್ಗಳ 150 ಹೋಗ್ನಿತೆ ನಮ್ಮ ನಾರ್ಮಲ್ ಇಂಚ ಎಲ್ಲೆಲ್ಲೇ ಬೋಟ್ ಉಂಟು ಸಿಂಗಲ್ ಬೋಟ್ ಎಲ್ಲೆಲ್ಲೇ ಬೋಟ್ಗಳು ಐತೆ ಅಂತ ರೇಟ್ ಉಂಟು ರೇಟ್ ಬಂದಾಗ ಪೂರ ಮಿತಿ ಮೀರ್ದಿರತ್ತೆ ಪೂರಕ್ಕೆಲ್ಲ ಟ್ಯಾಕ್ಸಿ ಅವು ಒಂದು ಫೈಬರ್ ಲೈಸೆನ್ಸ್ಗೆ 2 ಲಕ್ಷ 3 ಲಕ್ಷ ಲೈಸೆನ್ಸ್ಗೆ ಹಾಕೊಂಡು ಅಂಚೆ ಪೂರ ಆಯ್ತ ಒಂದು ಬಂದಾಗ ಸಾಮಗ್ರಿ ಬಂದಾಗ ಕಂಡ ಬಟ್ಟೆ ರೇಟ್ ಆತನು ದುಮ್ಮು ಮಸ್ತ್ ಕಮ್ಮಿ ಇತ್ತು ಇತ್ತೆ ಒಡೆ ಮುಟ್ಟ ಎಂಕಲ್ ಮಲ್ಪ ಓಡೆಗೆ ಒಂಜರ ಕೊಟ್ಟೆ ವಾಡದ ಬಿಸಿಂಗ್ ಅಲ್ಲ ಈ ಬಲೆಗೆ 20 ಲಕ್ಷ 30 ಲಕ್ಷ ಬಲೆಗೆ ಈ ಸಟ್ಟು ಒಂದು ಸಟ್ಟು ವರ್ಕೌಟು ಮೀನು ಮತ್ತು ಭತ್ತನ ಮಾತ್ರ ವರ್ಕೌಟು ಈ ಜೀವನ ಲಾಸ್ಟ್ ಬಂದಾಗ ಎಂಕಲ್ ಆಗುತ್ತೆ ಬೆಂದದ್ದು ಒಂಜಿ
30% ಮಲ್ತೊಂದಿಲ್ಲ ಅವು ಮಾತ್ರ ಬೊಕ ಒರಿನ ಕಾಸು ಈ ಎಣ್ಣೆಗೆ ಮೇಂಟೆನೆನ್ಸ್ ಚಾರ್ಜ್ ಇಂಜಿನ್ ರಿಪೇರಿಗೆ ಐಕ್ ನೇಕ್ ಇಂಜಿನ್ಗೆ ಇನ್ನಾಗ ಇನ್ನಿತರ ಪೂರ ಐಕೆ ಹೋಗು ದಾಲ ಒರಿ ನಮಗಿದು ಸರ್ಕಾರದ ದಾಲ ನಿಕ್ಲೆಗೆ ಒಂಜಿ ಸರ್ಕಾರದ ದಾಲ ಎಂಕೆಲೆಗೆ ಮೀನುಗ ಒಡೆ ಮುಟ್ಟನಾಗ ರೈತರಿಗೆ ಆ ಸವಲ ಬೀ ಸವಲ ಕೊರ್ಪಿರತ್ತೆ ಮೀನುಗಾರ ಇದೊಂದು ದಾಲ ಹೆಚ್ಚು ವಾಸ ಈತು ಎಂಕಲ್ ಒಂಜಿ ತಿಂಗಳ ಫಿಶಿಂಗ್ ಆಂಡ 2 ತಿಂಗಳು ನಿರಂತರ ಇಲ್ಲ ಏರ್ಲಗೆ ನಗಲಿಜ್ಜರು ಅಲ್ಪ ಅಂಚತ್ತು ಬೇತಗೊಡ್ಡಿ ರೈತನಾಗೆಲ್ಲ ಅಂಚತ್ತು ಒಂಜಿ ತಿಂಗಳು ದಾಲ ಒಂದು 10 ಮೂರು ಆಂಡ ಪ್ರಕೃತಿಗೆ ಬೋಡಾಗಲ್ಲ ನೀರು ಬತ್ತು ಬೋನಾಂಡ ಸರ್ಕಾರ ಮುಂದುವಲ್ಪರು ಎಂಕ್ 2 ತಿಂಗಳು 3 ತಿಂಗಳು ತುಪ್ಪನಾದ ಗುಳ್ಳದು ದಾಲ ಅವಘಡ ಅನ್ನದಾಲ ಹೆಚ್ಚು ಅದಕ್ಕೆ ಪೂರ GS ಬಿಲ್ಗೆ ದಾಲ ವಾಡ ಮೀನು ಅವಘಡ ಬತ್ತಲ್ಲ ಕಡ್ಲಿಗೆ ದಾಗದು ಬತ್ತಲ್ಲ GS ಬಿಲ್ಗೆ ನೀರು ಹಿಂಗೆ GS ಬಿಲ್ ಕೊನಪಿನ ಹಚ್ಚು GS ಬಿಲ್ ಕೊಂತ ಎಂಕೆಲೆಗೆ ರೇಟು ಬಕಲ ಜಾಸ್ತಿ ಆಗ ಕೊಂಚ ಸುತ್ತ ಮಲ್ಪೊಡ್ಡ ಮತ್ತು ಸರ್ಕಾರ ಮತ್ತು ನಿಯಮ ಮತ್ತು ಕೆಲವು ಬುರ್ಚೆಯನ್ನು ಉಲ್ಲಂಘನೆ ಮಾಡ್ತಂದ್ಲಿ ಆಗಲ್ಲ ಮೀನುಗಾರರಿಗೆ ಒಂಚೂರು ಬಂಗಡೆ ಮಸ್ತ್ ಒಂಚೂರು ಬಂಗ ಆಯ್ತು ಬಂಗನೆ ಇಂಚಲ ಕಡಲ್ದೆಲ್ಲ ನಮ್ಮ ಬಂಗನೆ ಎದಾಗ ಪ್ರಕೃತಿ ವಿಕೋಪ ಮಾಡ್ರೆ ಕಡಲ್ ಯಾಪ ಏರುಂಡು ಗಾಳಿ ಎದಾಗ ಬರ್ಪುಂಡು ಒಳ್ಳೆ ಏನು ಅವಘಡ ಹಾಪುಡು ಗ್ಯಾಸ್ ಬಿಡೋದು ಬೋಟ್ ಬತ್ತುರ ಉಂಡು ಆ ಬರ್ತು ಏನೇ ಮಲ್ಪನಕ್ಕಲ್ಲ ನಡು ಸೇಫ್ಟಿ ಬೇತೆ ಬೋಟ್ ಬತ್ತೆ ನಮ್ಮ ಸೇಫ್ಟಿ ಮಲ್ಪಡಿವಿನ ಬಕ ಐಡಿತ್ನಾಗ ಒಂಜೇ ಬೋಟ್ ಆನ ಪೂರ ಸೈಡಿವಿನ ಬಕ ದಾಲ ಮಲ್ಪ ಇನ್ಶೂರೆನ್ಸ್ ಟೈಪ್ ಆದಲ್ಲ ಇನ್ಸೂರೆನ್ಸ್ ಉಂಡು ಇನ್ಸೂರೆನ್ಸ್ ಇತ್ರಿ ಅನ್ಪೇರು ಈ ಮಸ್ತ್ ಡೀಪ್ ಮುರ್ಕೊಂಡು ಐಕ ಪೂರ ಕ್ಲಿಯರೆನ್ಸ್ ಗೆನ್ವೇರು ಅವು ಏನಾಂಡು ಫುಲ್ ಗೆನ್ವೇರು ಅದಕ್ಕೆ ನಮ್ಮ ಕಲ್ ಕೊರ್ಪಿಲ ಕಪ್ಪು ಜೊತೆ ಬೋಟ್ ಮುರ್ಕದ ಅಡಿಗೆ ಬೋದಾಪುಂಡು ಐಕ್ ಫುಲ್ ಡಾಕ್ಯುಮೆಂಟ್ಸ್ ಅವು ಒಂದು ಸಾಕ್ಷಿ ಮತ್ತೆ ಕೆನ್ನಗ ನಮ್ಮ ಕೊರ್ಪಿಲ ತುಪ್ಪು ಈ ಮುಲ್ಪಡಿ ಬಂದಡ್ ಮತ್ತು ಆನ್ ಮನ್ನಾನ ನಂಗೆ ಐಕ್ಲಿಗೆ ಏನಕ್ಕೆ ಎನ್ನ ಕೊರಲಿ ಈ ದೂರ ಕೊಡುಗೆ ಐಕಾಗಲಿ ಬಕ್ ತಲುಪಿರು ಅವು ಯಥ ವರ್ಷ ಬಕ್ಕ ಒಂಜಿ ಕೋಟಿ ತೈಕಾಡು 25 ಲಕ್ಷ 20 ಲಕ್ಷ ದಿಕ್ಕು ಬಕದ ಸೌಕರ್ಯ ನಾಮನಿ ಅಂಚೆ ಎಟ್ಲ ಪೂರ ಎಂಕಲೆ ಮೀನುಗಾರಿಕೆ ಬಾರಿ ಲಾಸೆ ಅದು ಉಂಡು ಮಲ್ಪೇರು ಒಲ್ಲು ಗೊತ್ತಂಡಿ ಮೀನು ಪಸವು ಬತ್ತದು ಮೀನು 10 ನಾಯಿ ಅಲ್ತುಡು ಪಸವು ಬತ್ತದು ದಡಕ್ಕೆ ಬರ್ತಾರೆ ದಡತ್ತೋಡಿ ಮಿತ್ತಡಿ ಏರು ವ್ಯವಹಾರ ಮಲ್ಪೇರು ಅಗೆಲೆ ಇನ್ಕಮ್ ಉಂಟು ಅಲ್ತಿಡ್ದು ನೀರು ಏರು ಚಂಡೆ ಆದ ಮೀನಲ್ಲಿ ಆಯಾಗ ದಾಲಜ್ಜಿ ಆಯಾ ಪರಿಹಾರ ಲಜ್ಜಿ ಬಕ ಮಿತ್ತ ಪರಿಹಾರ ಉಡುಪುನ ಅಗಲಿ ಮಧ್ಯವರ್ತಿ ಅಲ್ಲಿ ಮಿತ್ತು ದಕ್ಕೆಡ್ ಬಕ ಏರು ಮಲ್ಪೇರು ವ್ಯವಹಾರ ಅಗೆಲೆಗೆ ಬಕ ನಮ್ಮ ಅಗೆಲೆಗೆ ನೀರು ಏರು ಬೆನದಲ್ಲಿ ಆಗ 5 ವಯಸ್ಸದ ಲಾಭ ಅನ್ಪಿನ ಹೆಚ್ಚು ಏನ ಒಂಜಿ ಪಣ್ಣ ಒಡೆ ಮುಟ್ಟ ಬಂದಾಗ ಒಂಜಿ ಶೂನ್ಯ ಬಡ್ಡಿಡು ಲೋನ್ ಬತ್ತ ಬಂದಾಗಲ ಈ ಮೀನುಗಾರ ಬೆನ್ಪಿನ ಆಗಿಚ್ಚು ನೀಡಿನ ಆಗಿಚ್ಚು ಅಲ್ಲಿ ಮಿತ್ರ ಮಧ್ಯವರ್ತಿ ಇರಲಿ ಅವನ ಕೈ ಸೇರಿದ ಒಡೆ ಮುಟ್ಟ ಎಣ್ಣೆ ಬತ್ತಲ್ಲ ಅಂಚಿನಿ ಎಣ್ಣೆ ಬರ್ಪುಂಡು ಅಪರೂಪವಾರ ಎಣ್ಣೆ ಬತ್ತಲ್ಲ ಎಂಕಲಿ ಏರು ಡೈಲಿ ಫಿಶಿಂಗ್ ಮಾಡ್ತಂದಿಲ್ಲ ఆయన ಕೈತಾರೆ ಎಣ್ಣೆ ಬರ್ಪುಜವು ಅಲ್ಲೂ ಬರ್ತದೆ ಎಣ್ಣೆ ಬೇತನೆ ಸಪ್ಲೈ ಅದ ಒಂದು ಎಂಕಲು ಒಂಜಿ ಕಾಂಡೆ ಫುಲ್ಲೇಕಲಿ 3 ಗಂಟೆ ಲೈನ್ ವಸ್ತದ್ದು ಭದ್ರಾ 1 ಗಂಟೆ ಬಿಟ್ಟು ಎಣ್ಣೆ ಸಿಕ್ಕು 300 ಲೀಟರ್ ಎಣ್ಣೆ ಸಿಕ್ಕೊಂಡು ಆತ ಪೊರ್ಮೂಡು ಎಂಕಲು ಬೋರ್ಡು ರಜದಿದ್ದು ಎಂಕಲು ಆ ನೆಕ್ ವ್ಯವಹಾರ ಬೋಡ ಒಟ್ಟು ನೀರು ಏರು ಬೆನ್ಪೆ ನೀರ್ದುಲ ಇಡು ಅಯಾಗ ದಾಲ ಲಾಭಾಂಶ ಭಾರಿ ಕಡಿಮೆ ವ್ಯವಸ್ಥೆ ಪೂರ ಅಲ್ಲೋಲ ಕಲ್ಲೋಲ ಏನಕ್ಕ ಐಕಾತ ಸರ್ಕಾರ ಮಾತ್ರ ಎಂಕೆಲ್ಲ ಹೆಚ್ಚಿರು ನೀರು ಏರು ಕರೆಕ್ಟ್ ಆದ ಮೀನುಗಾರಲ್ಲಿ ಅಯಾಗ ಏನಾಡ ಸರ್ಕಾರ ಒಂದು ಮಲ್ಪೊಡುದು ನಾ ಮಕ್ಕ ಒಟ್ಟು ಕೊರಿ ಅರ್ಜಿ ಕೊರಿ ಅಂತ ಪೂರ ಇನ್ಕ್ವೈರಿ ಮಾಡ್ತೀವಿ ಮಲ್ಪೊಡ ಮುಲ್ಪತ್ತುಲಿ ದಾಲ ಎಂಕಲ ಪೂರ ಮೂಲ ಎಂಕಲು ಒಂಜಿ ಕಾರ್ಮಿಕ ವರ್ಗನೆ ಪೂರ ದಾಲಜ್ಜಿ ಫ್ಲಾಟ್ದ ಇಲ್ಲಾವಡಿ ದಾಲಜ್ಜಿ ಒಂಜಿ ಕಾರ ಒಂಜಿ ಬೈಕ್ ಉಂಡು ಇಂಥ ಬೈಕ್ ಪೂರಲ್ಲಿ ಮಾಮೂಲಿ ಆತನ ಪೂರ ಬೈಕ್ ಒಂಜಿ ಪೋಡಿ ಬಕ ಪೂರ ದಾಲ ಅಂತಸ್ತು ಮಲ್ದಿನಾಗ ಏರ್ಲೆಜ್ಜಿರು ಅಡು ಬೋಟ ಉಂದ ಪೂರ ಬಜಿ ಕಾರ್ಮಿಕರಿ ದಿನದ ಕೂಲಿಗೆ ಅದು ದಿನದ ಕೂಲಿ ಹೋದಾಗಲೂ ಒಂಜಿ ಮೈ ಬೇರೆ ಒಂದು 90 ಬಾಡಬಹುದು 5 ಬತ್ತಿನ ಕಾಸು ಇಲ್ಲ ಜೋಕ್ಲೆಗೆ ಅವು ಒಂದು ಬಸ್ ಬನ್ನಿ ಆಸೆ ಸಿಕ್ಕು ಮೀನ ಬಕ ಎಂಕಲು ಬ್ಯಾಂಕ್ ಹಿಡಿದು ಪನ್ಪಿನ ಆಸೆ ಅಂಚೆ ಮೀನು ಬರ್ತದಲ್ಲ ಈ ಸರಿ ಬೈದಿನ ಮೀನಿಗೆ ರೇಟ್ ದಿಕ್ಕುಂಡ ಒಂಚೂರು ಕಮ್ಮಿಗೆ ದಾಲನ 20 ರೂಪಾಯಿ ರೇಟ್ ಸ್ಕೇಲ್ದ ಮಿತ್ತು ಐದತ್ತು ಮಲ್ಲ ಬಂಗಡಿಲ್ಲ 20 ರೂಪಾಯಿ ಪೋನಾಗ ಏಕೆಲ್ಲ ವರ್ಕೌಟ್ ಆಗುದು 100 ರೂಪಾಯಿದ ಎಣ್ಣೆ 105 ಎಣ್ಣೆ ಮಾಡಬಹುದು 20 ರೂಪಾಯಿ ಕೆಜಿದ ಮೀನು ಬಸ್ ಆತನ ಬಡ್ಡಿ ಕಾಸಲ್ಲ ದಾಲ ಒಂದು ಒಟ್ಟಾರೆ ಸರ್ಕಾರ ನೆತ್ತ ಬಗ್ಗೆ ಚೂರು ಚಿಂತನೆ ಮಲ್ತಂದ ಚಿಂತನೆ ಸರ್ಕಾರ ನೆತ್ತ ಬಗ್ಗೆ ಏರು ನೀರು ಮೀನುಗಾರಲ್ಲಿ ಆಯನ ಬಗ್ಗೆ ಚಿಂತನೆ ಮಲ್ಪಡಿ ಬಿಸಿನೆಸ್ ಮಸ್ತ್ ಜನಕ್ಕೆ ಸರ್ಕಾರ ಲಾಭ ಉಂಟು ಬಕೊಂಜೇನೆ ಗೊತ್ತಿಲ್ಲ ಎಂಕಲ್ ನೀರು ಏನ ಬೆನ್ಪ ಎಂಕಲ್ಲಿ ಬೇತೆ ವಿದ್ಯೆ ಗೊತ್ತಿಚ್ಚು
ಬೇತೆ ಅಲ್ಲಿ ಅವು ಮಲ್ಪೊಡು ಒಂದು ಮಲ್ಪೊಡು ಬೇತೆ ತಂದ ಗೊತ್ತಿ ಒಂದೇ ದಂದೋಡಿ ಎಂಕಲ್ ಮುರುಗಿದ್ನಾಗಲು ವಿನ ಮಿತ್ರ ಎಂಕಲ್ ಅವು ಮಲ್ತು ಬದುಕೋ ಒಂದು ಮಲ್ತು ಬದುಕೋ ವಿನ ಸೆಂಗಲ್ ಹೆಚ್ಚು ಇತ್ತ ಮಿತ್ರ ಕೂಲಿ ವಾ ಕೂಲಿಲ್ಲ ಮಲ್ಪಿ ಆ ತಾರದ ಕಟ್ಟೆ ಕಟ್ವಿ ಮಾಡುಗು ಒಡಿಲಿ ಪೂರ ಪೂರ ವ್ಯವಸ್ಥೆ ಮಲ್ಪಿ ನಮ್ಮ ಎಲ್ಲಿರ್ದಕ್ಕ ಲೈಟ್ ಎಂಕಲ್ ಅಪ್ಪಮ್ಮಿ ಕಡ್ಲಾರಿ ಕಾಡ ಬಿಡ್ತಾರೆ ಎಂಕಲಿ ಅಂಚ ಅದು ನನ್ನದ ಪೀಳಿಗೆ ಅನ್ಪಿ ನನ್ನ ಎಂಕಲೇ ಬಿಟ್ಟಿನ ಜೋಕುಲು ಈ ವ್ಯವಸ್ಥೆಗೆ ಆತನ ಅನ್ಬಿಟ್ಟು ಹತ್ತವು ಪನ್ನಾಗ ನೆಟ್ಟಾದ ಎಂಕಲು ಜೀವನ ಮಲ್ಪಲಕ್ಕೆ ಸಾಧ್ಯ ಹೆಚ್ಚು ಒಡೆ ಮುಟ್ಟ ಅನ್ನಗ ಮೀನ್ಲ ಮಸ್ತ್ ದಿನ ಪೋಯಿನ ಕಮ್ಮಿ ಅವನು ಬೇತೆ ಒವ್ವು ದಂಧೆ ಬರೋದುಂಡು ಈ ಮಿಷನರಿ ಪೂರ ಬೆನ್ಪಿನ ವಾ ದೇಶದ ಬೋಟಲ್ ಮತ್ತೆ ಮೂಲೆ ಬರ್ತದ ಬೊಕ ಬೊರ್ಚ ಒಂದಿನ ರೀತಿಡು ಅಂಚ ಮಾತ ಆದುಪ್ಪನಗ ಈ ಮೀನುಲು ಮತ್ತೆ ಸರ್ವನಾಶ ಆಗೋದಿಲ್ಲ ಈತಿ ಎಲ್ಲಿ ಬರ ಬತ್ತು ರೈಟ್ ಬರ ಅದು ವಾ ಮೀನು ಬರ್ಪಂಡ್ರೆ ಎಂಕಲ್ ಮಾತ ಅಂಚತ್ತೆ ಎಂಕಲ್ ಮೀನು ತೂದು ಬತ್ತನಾಗ ನಮ್ಮ ಎದುರಿಗೆ ಮೀನು ಬತ್ತು ನಾವು ಹಗಲು ಅಂಚತ್ಗೆಲ್ಲ ಅವು ಸೀದಾ ಹೋಯ್ತು ಹೋಗಿ ರೈಟ್ ಏನ ಪೂರ ಕಜ್ಜಾವಲ ಬರ್ಪುಂಡು ಪೂರಲ ಬರ್ಪು ಈತ ಕಿಂಜ ಬರ್ತದೆ ಈತ ಮಲ್ಲ ಪೂರ ಬರ್ಪು ಪೂರ ಇಟ್ ಅಂಚಾದು ಪನಗ ಒಂದು ಪನಗ ವೈಜ್ಞಾನಿಕ ಬೇತೆ ಒಂದಾದು ಪನಗ ಮೀನು ಪೂರ ಸರ್ವನಾಶ ಆಗೋದಿಲ್ಲ ನನ್ನ ಪಿರೋದ ಬೀಗೆ ನಂಗೆ ಕೈಪೋಗು ತಿಂದ್ರೆ ಮೀನು ರಜೆ ಗೊತ್ತಿತ್ತು ನಮ್ಮ ನಿಜವಾದ ನಾನಂಡತೆ ನಮ್ಮ ನನ್ನ ಪುಟ್ಟಿನ ಜೋಕ್ಲೇಗ್ ಈ ಬಂಗಡದ ಬೂತೆದ ಚಿತ್ರ ಮಲ್ ದಿವಡವಿಲ್ಲ ಗೊತ್ತು ಬುಜ್ ಮೀನ್ದ ಉಡೆ ಮುಟ್ಟನ ಎಂಕಲ ನೆಟ್ಟಿತ್ನಗಲಿಗೆ ದುಂಬುರಿಗೆಲ್ಲ ಮೀನು ಬೈದ ಗೊತ್ತಿಚ್ಚು ದುಂಬುದಕ್ಕೆಲ್ಲ ಮತ ಫಸ್ಟ್ ಎಂಕಲ ಅಜ್ಜಾರ್ ನಗಲ್ ಫಿಶಿಂಗ್ ಮಲ್ಪನ ಇತ್ತರ ಮೀನಂಗಿಲಿ ಗೊತ್ತಿಚ್ಚು ಒಂಜಿ ವರ್ಷ ಒಂಜಿ ವರ್ಷ ಹೋಯ್ನ ಕೊಂಚ ಮೀನಿಂದ ಸಂತತಿ ನಾಶನೇ ಒಂದು ವಿನ ಅವು ಬಕ ರಿಟರ್ನ್ ಬರ್ಪಿಲಕ್ಕ ಹೆಚ್ಚು ಅಂಚೆ ಟೀಮ್ ಅದೇ ಶ್ರೀ ಹನುಮಾನ್ ಶ್ರೀ ಹನುಮಾನ ಶ್ರೀ ಹನುಮ ಮಲ್ಪೆ ಶ್ರೀ ಹನುಮ ಗ್ರೂಪ್ ಗ್ರೂಪ್ ಮಲ್ಪೆ 35 ಮೆಂಬರ್ ಮುಟ್ಟವಲ್ಲ 35 ಮೆಂಬರ್ ಇಲ್ಲ ತುಲೆ ಅವಾಗ ನಮ್ಮ ಒಂಜಿ ಮೀನುಗಾರರ್ನ ಒಂಜಿ ಪ್ರಾಬ್ಲಮ್ಸ್ ಆಗ್ಲಿ ಎಂಚಿನ ಆ ಒಂದು ಮಸ್ತ್ ಪಾಂಡ್ಯರ್ ಏನು ಪುದರ್ ಹರೀಶ್ ಪಾಂದ್ ಮಸ್ತ್ ಜನ ಒಳ್ಳೆರು ತುಲೆ ಮೂಲು ಮಕ್ಕಳನ್ನ ಬಂಗಾನೆ ತೋಳಿತೆ ನನ್ನ ಐತೆ 8 ಗಂಟೆ ಮುಟ್ಟ ಸಾಧಾರಣ 4 o'clock ಅಯ್ಯ ಮುಟ್ಟಿ ದೊಂಬುಗಳು ಒಂದು ಅವೆ ದುಂಪನ್ನ ನಾನು ಬುಡಪದ ಆತ ನನ್ನೈತೆ ನೀರಲ್ಲಿ ಪೋದನ ದೊಂಬುಡೆಗಳು ಒಂದು ಮಕ್ಳು ಈ ಬೇಲೆಯನ್ನು ಮಲ್ಪೊಡು ಇಲ್ಲ ಮಸ್ತ್ ಬಂಗ ಮೀನುಗಾರನ ಬಗ್ಗೆ ಸರ್ಕಾರ ಅಂತ ಒಂಜಾತ ಅಕ್ಲೆಗೆ ಬೋಡಾಯಿನ ಅಂಚಿನ ಸೌಕರ್ಯನ ಮಲ್ತದ ಕೊರೋನ ಅಕ್ಲೆಗಳ ನಾನು ಉಮೇದು ಉಪ್ಪುಂಡು ನೆಕ್ಸ್ಟ್ ದಾದಾಲ ಒಂಜಿ ಮಲ್ಪುಗ ಅಕ್ಕಲ್ನ ಫ್ಯಾಮಿಲಿ ಒಂದು ಸೇಫ್ ಅಂದ ಅಕ್ಲೆಗಳ ಒಂಜಿ ಉಮೇದು ಬರ್ಬುಂಡು ಎಂದೆಟ್ಟು ದಾದಾಲ ಸಾಧನೆ ಮಲ್ಪುಗ ಪಂಡದ ಆತ ಸಪೋರ್ಟ್ ಕೊರಲಿ ಕಾಲಿ ನಮ್ಮ ಮೀನು ಕೊನೋದು ನಮಗೆ ಗೊತ್ತಿದ್ದು ನಮಗೆ ಕೊನಪ್ಪ ತಿನ್ಪ ದಕ್ಕುವಾಗ ಬಟ್ ಮುಲ್ಪದ ಮಕ್ಕಳನ್ನ ಬಂಗ ಇಡೇ ಬತ್ತ ತೂನಾಗನೆ ಗೊತ್ತಾಪಿನಿ ಆತ ಸಪೋರ್ಟ್ ಉಪ್ಪಡು ಮಕ್ಕಳಿಗೆ ಒಂಜಿ ಸರ್ಕಾರ ಒಂಜಿ ಚಿಂತನೆ ಮಲ್ತಂದ ಎಡ್ಡೆ ನಮ್ಮ ಇತ್ತೆ ಸರ್ಕಾರ ಇತ್ತದಪ್ಪುನ ನಮಕ್ ಒಂಚೂರಲ್ಲ ಫೇವರೇಟ್ ಅದು ಇತ್ತಂದ ನೆಕ್ಸ್ಟ್ ಒಂಚೂರು ಎಡ್ಡೆ ಹಾಕೊಂಡು ಅಂಚ ಅದು ಓಕೆ ಥ್ಯಾಂಕ್ ಯು ಮಸ್ತ್ ಥ್ಯಾಂಕ್ ಯು ಮಾತೇರೆಗಲ್ಲ